ಹಾಯ್ ಎವ್ರಿವನ್ ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚಿಂಗ್ ಇನ್ ತುಳು ಚಾನೆಲ್. ಇಂಚ ಉಲ್ಲಾರ ಮಾತೆರ್ಲ ಹುಷಾರುಲ್ಲಾರ ಎನ್ನದು ಇನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಯಾನ್ ಫ್ರಂಟ್ ಬ್ಲೌಸ್ದ ಫ್ರಂಟ್ ಪಾರ್ಟ್ ಪೊಲ್ಲೊಂದುಲ್ಲೆ. ಫಸ್ಟ್ಗ್ ಮೂಲ್ತೂಲೆ ನೆಕ್ ಪೊಲ್ಲೊಂದುಲ್ಲೆ. ಒಂಜಿ 1/4 ಇಂಚ್ ಗ್ಯಾಪ್ ದೀದ್ ಫ್ರಂಟ್ ನೆಕ್ ಪೊಲ್ಲೋಡು ತೂಲೆ ಯಾನ್ ಇತ್ತೆ ಪೊಲ್ಲೊಂದುಲ್ಲೆ. ಅಂಚನೆ ನಿಕಲ್ನ ಪೊಲ್ಲುಲೆ ಇಂಚ ರಡ್ಡ್ ಬ್ಲೌಸ್ ಫ್ರಂಟ್ ಪಾರ್ಟ್ಲ ಪೊಲ್ಲೋಡು ಅತುಲೆ ಎನ್ನ ಇತ್ತೆ ಪೊಲ್ದಾಂಡ್ ಇತ್ತೆ ಎಕ್ಸ್ಟ್ರಾ ಪೀಸ್ ಉಂಡತೆ ಅವೆನ್ ಇತ್ತೆ ಕಟ್ ಮಲ್ಪೋಡು. ಕಟ್ ಮಲ್ಪುನಗ ಒಂತೆ ನೀಟ್ ಆದ್ ಕಟ್ ಮಲ್ಪುಲೆ. ಬೊಕ ಒಂಜಿ ಚೂರು ಚೂರು ಕಟ್ ಮಲ್ಪೊಡು. ಉಂದು ದಾಯೆಗ್ ಅವು ಯಾನ್ ಪಾಡ್ದಿನ ಸ್ಟಿಚ್ ಕಟ್ ಆವರೆ ಬಲ್ಲಿ ಚೂರು ಚೂರು ಕಟ್ ಮಲ್ಪೊಡು. ಉಂದು ದಾಯೆಗ್ ಪಂಡ ಶೋಕುಡು ಬರ್ಪುಂಡು ನೆಕ್ ಡಿಸೈನ್ ಶೋಕುಡು ಬರ್ಪುಂಡು. ಯಾನ್ ಒಂದೆಕ್ ಕ್ಯಾನ್ವಾಸ್ ಯೂಸ್ ಮಲ್ದಿಜಿ ತುಲೆ ಇತ್ತೆ ಐತ ಮಿತ್ತ್ ಪಂಡ ಉಲ್ಟಾ ಮಲ್ತದ್ ಐತ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡುವೆ. ಬ್ಲೌಸ್ ಪೊಲ್ಲುನ ಮಸ್ತ್ ಈಸಿ ಉಂಡು. ಏರ್ ಬೋಡಾಂಡಲ ಪೊಲ್ಲೋಲಿ ಮಾತ್ರ ಅಳತೆ ಮಾತ್ರ ಸರಿಯಾದ್ ನಮ್ಮದಿತೊನೊಡು. ಕಟ್ ಮಲ್ಪುನಗ ನಮ ಸರಿಯಾದ್ ಕಟ್ ಮಲ್ತಂಡ ಮಾತ್ರ ಬ್ಲೌಸ್ ಈಸಿ ಇಟ್ಟು ಪೊಲ್ಲೋಲಿ. ಪೊಲ್ಲುನ ಆತ್ ಬಂಗ ಇಜ್ಜಿ ಮೆಜರ್ಮೆಂಟ್ ದೆತ್ತುದು ಕಟ್ ಮಲ್ಪುನೆ ಮೇಯ್ನ್ ಉಂಡು ಐಕಾದ್. ರಡ್ಡ್ ಪೀಸ್ಲ ಯಾನ್ ಇತ್ತೆ ಅಂಚನೆ ಒಂಚೂರು ಕಟ್ ಮಲ್ತದ್ ಮಿತ್ತ್ ಪೊಲ್ಲಾವೆ ತೂಲೆ ಇತ್ತೆ ಇಂಚ ಯಾನ್ ಪೊಲ್ಲೊಂದುಲ್ಲೆ. ಒಂದೆಕ್ ಕ್ಯಾನ್ವಾಸ್ ದೀದುಲ ಪೊಲ್ಲೋಲಿ ಅಂಡ ರೌಂಡ್ ನೆಕ್ಗ್ ಮಸ್ತ್ ಕ್ಯಾನ್ವಾಸ್ ದೀಪುಜೆರ್ ತೂಲೆ ಇತ್ತೆ ಸೈಡ್ಗ್ ಪೂರ ಯಾನ್ ಸ್ಟಿಚ್ ಪಾಡೊಂದುಲ್ಲೆ. ಉಂದು ಲೈನಿಂಗ್ ಅಟ್ಯಾಚ್ ಮಲ್ಪುನು ಸೈಡ್ಗ್ ಸ್ಟಿಚ್ ಪಾಡ್ನ ಪಂಡ ಉಂದು ಅಂಚೆ ಇಂಚೆ ಪೋರೆ ಬಲ್ಲಿ ಲೈನಿಂಗ್ ಬೊಕ ಮೇನ್ ಫ್ಯಾಬ್ರಿಕ್ ಅಂಚಿಂಚಿ ಪೋರೆ ಬಲ್ಲಿ ಪಂಡದ್ ಇಂಚ ಸ್ಟಿಚ್ ಮಲ್ಪುನು. ತೂಲೆ ಏತ್ ಬಿಗಿನರ್ಸ್ಲ ಉಂದೆನ್ ತೂದು ಉಂದು ವಿಡಿಯೋ ತೂದು ನಿಕುಲು ಪೊಲ್ಲೋಲಿ. ಒಂಜಿ ರಡ್ಡ್ ಸಲ ಅಂಚಿ ಇಂಚಿ ಆಪುಂಡು ಅಂಡ ಬೊಕ್ಕ ಸರಿ ಆಪುಂಡು ತೂಲೆ ಪೂರ ಇತ್ತೆ 4 ಬದಿಕ್ಲ ಸ್ಟಿಚ್ ಪಾಡೋಡು ತೂಲೆ. ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ಅಂಚನೆ ಕಮೆಂಟ್ ಮಲ್ಪುಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ ಅವೆ ತೂಲೆ ಇತ್ತೆ ರಡ್ಡ್ ಪೀಸ್ಲ ಯಾನ್ ಸ್ಟಿಚ್ ಮಲ್ದೆ. ಸ್ಟಿಚ್ ಮಲ್ದಾಯಿ ಬೊಕ್ಕ ಎಕ್ಸ್ಟ್ರಾ ಪೀಸ್ ಉಂಡತೆ ಅವೆನ್ ಕಟ್ ಮಲ್ಪೊಡು ತೂಲೆ ಯಾನ್ ಕಟ್ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಒವ್ವಾಂಡಲ ಬೇತೆ ಆರ್ಟ್ ಉಲನ್ ಆರ್ಟ್ ಮ್ಯಾಕ್ರೇಮ್ ಆರ್ಟ್ ಬೀಡ್ಸ್ ಆರ್ಟ್ ಇಜ್ಜಿಂಡ ಪೇಂಟಿಂಗ್ ಎಂಬ್ರಾಯ್ಡ್ರಿ ಇಂಚಿತ್ತಿನ ವಾ ವಿಡಿಯೋ ಬೋಡಾಂಡಲ ಎಂಕೊಂಜಿ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಸ್ಟಿಚಿಂಗ್ಡ್ ಬೇತೆ ಬೇತೆ ಒವ್ವಾಂಡಲ ವಿಡಿಯೋ ಬೋಡ್ ಇತ್ತಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಯಾನ್ ನನ ಯಾನ್ ಅಂಚಿತ್ತನನ ವಿಡಿಯೋ ಪಾಡುವೆ ತೂಲೆ ಇತ್ತೆ ಎಕ್ಸ್ಟ್ರಾ ಪೀಸ್ನ್ ಯಾನ್ ಕಟ್ ಮಲ್ತೊಂದುಲ್ಲೆ. ರಡ್ಡ್ ಪೀಸ್ಡ್ಲ ಅಂಚನೆ ಕಟ್ ಮಲ್ಪೊಡು ತೂಲೆ. ಇತ್ತೆ ನೆಕ್ ಡಾರ್ಟ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಡಾರ್ಟ್ ಮಾರ್ಕ್ ಮಲ್ಪುನ ಮಸ್ತ್ ಈಸಿ ಉಂಡು. ಬಿಗಿನರ್ಸ್ಗ್ ಸ್ವಲ್ಪ ಬಂಗ ಆಪುಂಡು ಬೊಕ ಬೊಕ ಸರಿಯಾದ್ ಬರ್ಪುಂಡು. ಯಾನ್ ಇತ್ತೆ ತೂಲೆ ವಾಪಿ ಟೇಪುಲ ದಿಯೊಂದಿಜ್ಜಿ ಅಂಚನೆ ಮಾರ್ಕ್ ಮಲ್ತೊನ್ವೆ. ಫಸ್ಟ್ಗ್ ನಮ ಯಾನ್ ಲೈನಿಂಗ್ ಕಟ್ ಮಲ್ಪುನಗನೆ ಮಿಡ್ಲ್ ಡಾರ್ಟ್ ಎಂಕ್ ತಿಕ್ಕುದುಂಡು. ಬೊಕ್ಕ ಯಾನ್ ಒಂಜರೆ ಒಂಜರೆ ಇಂಚ್ ಆಪುನ ಆಯಿನಾತ್ ಗ್ಯಾಪ್ ದೀದ್ 4 ಡಾರ್ಟ್ಲ ಮಾರ್ಕ್ ಮಲ್ತೊಂದೆ. ಇತ್ತೆ ಅವು ಒಂಜಿ ಸೈಡ್ಗ್ ಮಾರ್ಕ್ ಮಲ್ದೆತೆ ಅವೆನೆ ನೆತ್ತ ಮಿತ್ತ್ ಬೊಕ ಒಂಜಿ ಪೀಸ್ದ ಮಿತ್ತ್ ದೀದ್ ಅವೆನೆ ಒಂಚೂರು ಪ್ರೆಸ್ ಮಲ್ತಂಡ ಅವೆ ಉಂದಾಪುಂಡು ಐತ ಮಿತ್ತುಲ ಬರ್ಪುಂಡು ಅವು ಮಾರ್ಕ್. ಬೊಕ ಐತ ಮಿತ್ತ್ ಒಂಚೂರು ಮಾರ್ಕ್ ಮಲ್ತಂಡ ಆಂಡ್ ರಡ್ಡ್ ಸೈಡ್ಲ ಒಂಜೇ ರೀತಿ ಬರ್ಪುಂಡು. ನಿಕ್ಲೆಗ್ ಡಾರ್ಟ್ ಮಲ್ಪುನ ಒಂತೆ ಬಂಗ ಆಂಡ್ ಪಂಡ ನಿಕ್ಲಿನ ಅಳತೆ ಬ್ಲೌಸ್ಡ್ ಎಂಚ ಉಂಡ ಅಂಚನೆ ನಿಕುಲು ಡಾರ್ಟ್ ಮಾರ್ಕ್ ಮಲ್ಪುಲೆ.
ತೊಲೆಯಿತ್ತೆ ಮಾರ್ಕ್ ಮಲ್ದಾಯಿ ಬೊಕ ಅವೆನ್ ಪೊಲ್ಲೋಡು ಮಿಡ್ಲ್ ಡಾಟ್ ಮಾತ್ರ 1 ಇಂಚ್ ಗ್ಯಾಪ್ ದೀದ್ ಮಲ್ಪೊಡು ಪಂಡ ಪಾಯಿಂಟ್ ಶೋಕುಡು ಬರ್ಪುಂಡು ಐಕಾದ್. ಬೊಕ ಬಾಕಿ ಉಂದೆತ ಒಂಜಿ ಅರ್ಧ ಇಂಚ್ ಇಜ್ಜಿಂಡ 1/4 ಇಂಚ್ ಆದ್ ದೀದ್ ಮಾರ್ಕ್ ಮಲ್ಪೊಡು. ತೂಲೆ ಯಾನಿತ್ತೆ ಪೊಲ್ಲೊಂದುಲ್ಲೆ. ತೂಲೆ ಫ್ರೆಂಡ್ಸ್ ನಿಕ್ಲೆಗ್ ಬೇತೆ ಓವ ಆಂಡಲ ವೀಡಿಯೋ ಬೋಡಿತ್ತಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್ ಇಜ್ಜಂದತ್ ಆಂಡ್ ಸಬ್ಸ್ಕ್ರೈಬ್ ಮಲ್ತದ್ ಎನ್ನ ಚಾನೆಲ್ನ ತೂಲೆ. ಯಾನ್ ಬೇತೆ ಬೇತೆ ಆರ್ಟ್‌ದಲ ವೀಡಿಯೋ ಪಾಡುವೆ. ತೂಲೆ ಫ್ರೆಂಡ್ಸ್ ಇಂಚ ಯಾನ್ನ ಕಟೋರಿ ಬ್ಲೌಸು ಬೊಕ ಪ್ರಿನ್ಸಸ್ ಕಟ್ ಬ್ಲೌಸು ಬೊಕ ಸೈಜ್ ವೈಸ್ ಬ್ಲೌಸು ಇಂಚಿತ್ತುನ ಪೂರ ಯಾನ್ ಪಾಡುವೆ. ಅಂಚನೆ ಚೂಡಿದಾರ್‌ದ ಬೊಕ್ಕ ಬೇತೆ ಬೇತೆ ಸ್ಟಿಚಿಂಗ್‌ಡ್ ಏನೇನ ಉಂಡು ಅವೆನ್ ಪೂರ ಯಾನ್ ನೆಕ್ಸ್ಟ್ ಪಾಡುವೆ ಒಂಜೆ ಸಲ ಆಪುಜೆತೆ ಅಂಚಾದ್. ತೂಲೆ ಯಾನ್ ಇತ್ತೆ ಡಾಟ್ ಪೊಲ್ಲದಾಂಡ್ ಇತ್ತೆ ಯಾನ್ ಕ್ರಾಸ್ ಬೆಲ್ಟ್ ಸ್ಟಿಚ್ ಮಲ್ತೊಂದುಲ್ಲೆ. ತೂಲೆ ಕ್ರಾಸ್ ಬೆಲ್ಟ್ ಸ್ಟಿಚ್ ಮಲ್ಪುನಗ ಮಸ್ತ್ ಕೇರ್‌ಫುಲ್ ಆದ್ ಸ್ಟಿಚ್ ಮಲ್ಪೊಡು. ದಾಯಗ್ ಪಂಡ ಒಂಜೇ ರೀತಿ ರಡ್ಡ್ ಪೀಸ್‌ಲ ಸ್ಟಿಚ್ ಮಲ್ಪರೆ ಬಲ್ಲಿ ಒಪೋಸಿಟ್ ದೀದ್ ಸ್ಟಿಚ್ ಮಲ್ಪೊಡು. ಪಂಡ ಮೈನ್ ಫ್ಯಾಬ್ರಿಕ್‌ದ ಮಿತ್ತ್ ಲೈನಿಂಗ್ ದೀದ್ ಸ್ಟಿಚ್ ಮಲ್ಪೊಡು. ತೂಲೆ ಯಾನ್ ಒಪೋಸಿಟ್ ದೀತೆ 3 ಇಂಚ್ ದೀತಿನ ಒಪೋಸಿಟ್ ಉಂಡು. ಐತ ಮಿತ್ತ್ ದೀದಾಯಿ ಬೊಕ್ಕ ಎಕ್ಸ್ಟ್ರಾ ಪೀಸ್ ಇತ್ತಿನ ಕಟ್ ಮಲ್ತೊಂದು ಬೊಕ್ಕ ಐತ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡೊಡು. ಯಾನ್ ಇತ್ತೆ ಎಂಚ ಮಲ್ಪೆ ತೂಲೆ ಅಂಚನೆ ನಿಕುಲ್ಲ ಮಲ್ಪುಲೆ. ತೂಲೆ ಐತೆ ಎಕ್ಸ್ಟ್ರಾ ಪೀಸ್ ಕಟ್ ಮಲ್ತೊಂದುಲ್ಲೆ. ಕ್ರಾಸ್ ಬೆಲ್ಟ್ ಸ್ಟಿಚ್ ಮಲ್ಪುನಲ ಆತ್ ಬಂಗದಾಲ ಇಜ್ಜಿ ಆಂಡ ಒಂಚೂರು ಐತ ನ್ಯಾಕ್ ಮಾತ್ರ ಉಂದು ಮಲ್ಪೊಡು ಗೊತ್ತಿಪ್ಪೊಡು ಆತೆ. ಯಾನ್ ನಿಕ್ಲೆಗ್ ಟೈಲರಿಂಗ್ ಟಿಪ್ಸ್ ಮಾತ ಪಂದ್ ಕೊರ್ಪೆ ನನರ್ದ್ ವೀಡಿಯೋಡು. ತೂಲೆ ಇತ್ತೆ ಯಾನ್ ಎಕ್ಸ್ಟ್ರಾ ಪೀಸ್ ಕಟ್ ಮಲ್ದಾಯಿ ಬೊಕ ಐತ ಮಿತ್ತ್ ಯಾನ್ ಪಂಡ ಮೇನ್ ಫ್ಯಾಬ್ರಿಕ್‌ದ ಮಿತ್ತತ್ ಲೈನಿಂಗ್‌ದ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡೊಡು. ರಡ್ಡ್ ಪೀಸ್‌ಲ ಅಂಚನೆ ಸ್ಟಿಚ್ ಪಾಡೊಡು. ಬೊಕ ಉಂದೆನ್ ಬ್ಲೌಸ್ ನಮ ಫ್ರಂಟ್ ಪಾರ್ಟ್ ಸ್ಟಿಚ್ ಮಲ್ದಾತೆ ಇತ್ತೆ ಐಕ್ ಅಟ್ಯಾಚ್ ಮಲ್ಪೊಡು. ಅವು ಅಟ್ಯಾಚ್ ಮಲ್ಪುನಗ ನಮ 3 ಇಂಚ್ ಜಾಸ್ತಿ ದೀದಾತೆ ಅವೆನ್ ಬಟನ್ ಪಟ್ಟಿ ದಲ್ಪ ದೀದ್ ಸ್ಟಿಚ್ ಮಲ್ಪೊಡು. ತೂಲೆ ಯಾನ್ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಅಗೆಲದ ಪೀಸ್‌ನ ಬಟನ್ ಪಟ್ಟಿ ನಮ ಸ್ಟಿಚ್ ಮಲ್ಪುವೆತೆ ಐತ ಮಿತ್ತ್ ದೀವೊಡು. ತೂಲೆ ಐತೆ ರಡ್ಡ್ ಪೀಸ್‌ಲ ಯಾನ್ ಸ್ಟಿಚ್ ಮಲ್ಪುವೆ. ತೂಲೆ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ ಯಾನ್ ರಡ್ಡ್ ಪೀಸ್‌ನ್ಲ. ಉಂದು ಬೊಕ ಇಂಚ ತೂಲೆ ಯಾನ್ ಫೋಲ್ಡ್ ಮಲ್ಪುವೆತೆ ಅಂಚನೆ ನಿಕುಲು ಫೋಲ್ಡ್ ಮಲ್ತುದು. ಇಂಚ ಫೋಲ್ಡ್ ತೂಲೆ ಇಂಚ ಯಾನ್ ಎಂಚ ಮಲ್ಪುವೆ ಅಂಚನೆ ತೂಲೆ ಒಂಚೂರು ಅಂಚ ಉಂದು ಮಲ್ತುದು ಸ್ಟಿಚ್ ಮಲ್ಪೊಡು. ಶೋಕುಡು ಸ್ಟಿಚ್ ಮಲ್ಪುಲೆ. ತೂಲೆ ಇಂಚ ಸ್ಟಿಚ್ ಮಲ್ಪುನಗ ತೂದು ಸ್ಟಿಚ್ ಮಲ್ಪುಲೆ. ದಾಯಗ್ ಪಂಡ ಉಲೈದ ಪೀಸ್ ಸ್ಟಿಚಿಂಗ್ ಪೂರ ಬಲ್ಲಿ ಇಜ್ಜಿಂಡ ಓಪನ್ ಮಲ್ಪರೆ ಆಪುಜಿ. ಯಾನ್ ಇತ್ತೆ ಸ್ಟಿಚ್ ಮಲ್ದಾಂಡ್ ರಡ್ಡ್ ಪೀಸ್‌ನ್ಲ ಯಾನ್ ಅಂಚನೆ ಸ್ಟಿಚ್ ಮಲ್ಪುವೆ. ತೂಲೆ ಐತೆ ಬೊಕ ಉಂದಾಯಿ ಬೊಕ ಇಂಚ ಓಪನ್ ಮಲ್ಪೊಡು. ಉಂದು ನಿಕ್ಲೆಗ್ ಗೊತ್ತಾಯಿಜ್ಜಿಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ ನೆತ್ತನೆ ಒಂಜಿ ಸಪರೇಟ್ ವೀಡಿಯೋ ಪಾಡುವೆ ಯಾನ್.
ತುಲೈತೆ ಓಪನ್ ಮಲ್ದಾಯಿ ಬೊಕ್ಕ ನೆಕ್ ಬಟನ್ ಪಟ್ಟಿ ಸ್ಟಿಚ್ ಮಲ್ಪೊಡು. ತುಲೆ ಒಂಜಿ ಅಗೆಲದ ಪೀಸ್‌ನ ಯಾನ್ ದೆತೊಂದೆ ಅಂಚನೆ ಒಂಜಿ ಪಂಡ ಅಗೆಲದ ಪೀಸ್ 2 ಇಂಚ್ ಬೊಕ ಎಲ್ಯ ಪೀಸ್ 1 ಇಂಚ್ ಆಯಿನಾತ್ ಯಾನ್ ಗೆತೊಂದೆ ಐತ ಸೈಡ್ ಸ್ಟಿಚ್ ಮಲ್ತುದು. ರಡ್ಡ್ ಪೀಸ್‌ಲ ಸೈಡ್ ಸ್ಟಿಚ್ ಮಲ್ಪೊಡು. ತುಲೈತೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಸ್ಟಿಚ್ ಮಲ್ದಾಯಿ ಬೊಕ್ಕ ನೆಕ್ ಪಂಡ ಫ್ರಂಟ್ ಪಾರ್ಟ್‌ಗ್ ಸ್ಟಿಚ್ ಮಲ್ಪೊಡು. ಅವು ಬ್ಲೌಸ್‌ನ್ ತೂಲೆ ನಿಕುಲು ಒಯ್ಕ್ ವಾ ಪಾರ್ಟ್ ಉಂಡು ಪಂಡದು ಎಲ್ಯ ಪಾರ್ಟ್ ಓಲುಂಡು ಮಲ್ಲ ಪಂಡ ಅಗೆಲದ ಪಾರ್ಟ್ ಓಲುಂಡು ಲೆಫ್ಟ್ ಸೈಡ್‌ಗ ರೈಟ್ ಸೈಡ್‌ಗ ಅಂದು ತೂದು ಸ್ಟಿಚ್ ಮಲ್ಪುಲೆ. ತೂಲೆ ಯಾನ್ ತೂದು ಅಂಚನೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಉಂದು ಎಲ್ಯ ಸೈಜ್ ಪಂಡ 1 ಇಂಚ್‌ದ ಪೀಸ್ ಉಂದೆನೆ ಯಾನ್ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಅವು ಎಲ್ಯ ದಾಯೆಗ್ ಪಂಡ ಅವು ಪೂರ್ತಿ ಫೋಲ್ಡ್ ಆದ್ ಪೋಪುಂಡು ಐಕೋಸ್ಕರ ಎಲ್ಯ ಯಾವು ಐಕ್ ತೂಲೆ ಐತೆ. ಬೊಕ ಒಂಜಿ ಮಲ್ಲ ಪೀಸ್‌ನ್ ಯಾನ್ ಸ್ಟಿಚ್ ಮಲ್ಪುವೆ ಇತ್ತೆ. ಬೊಕ ಒಂಜಿ ಪೀಸ್‌ಗ್ ತೂಲೆ ಏತ್ ಬೋಡ ನಿಕುಲೆಗ್ ಆತೆ ಗೆತೊಂದೆ ಎಂಕ್ ಒಂಚೂರು ಜಾಸ್ತಿ ಆಂಡ್ ಪಂಡದ್ ಯಾನ್ ಮೂಲು ಕಟ್ ಮಲ್ತೊಂದುಲ್ಲೆ. ನಿಕುಲಿನ ಪೀಸ್ ಸರಿ ಆಂಡ ಅಂಚನೆ ದೀವೊಂದು ನಿಕುಲು ಮಲ್ಪುಲೆ. ತುಲೆ ಇತ್ತೆ ಫೋಲ್ಡ್ ಇಂಚ ಮಲ್ಪೊಡು. ಫೋಲ್ಡ್ ಮಲ್ದಾಯಿ ಬೊಕ್ಕ ಸ್ಟಿಚ್ ಪಾಡೊಡು. ತೂಲೆ ಇತ್ತೆ ಜಾಸ್ತಿ ಪೀಸ್ ಓಲಾಂಡಲ ಇತ್ತಂಡ ಇಂಚ ಕಟ್ ಮಲ್ಪುಲೆ. ರಡ್ಡ್ ಪೀಸ್‌ಲ ಸರಿಯಾದ್ ಮಲ್ಪುಲೆ ಸ್ಟಿಚ್ ಮಲ್ಪುಲೆ. ಸ್ಟಿಚ್ ಮಲ್ದಾಯಿ ಬೊಕ್ಕ ಐತ ಮಿತ್ತು ಒಂಜಿ ಸ್ಟಿಚ್ ಪಾಡೊಡು. ಬೊಕ್ಕ ಅವೆನೆ ಫೋಲ್ಡ್ ಮಲ್ತುದು ಸ್ಟಿಚ್ ಪಾಡೊಡು. ಫ್ರೆಂಡ್ಸ್ ಏರ್ ಬೋಡಾಂಡಲ ಸ್ಟಿಚಿಂಗ್ ಕಲ್ಪೊಲಿ ಮಸ್ತ್ ಈಸಿ ಉಂಡು. ಬಿಗಿನರ್ಸ್ ಇಂಚಿತ್ತಿನ ವಿಡಿಯೋ ಪೂರ ತೂದುಲ ಸ್ಟಿಚ್ ಏತೋ ಜನ ಇತ್ತೆ ಯೂಟ್ಯೂಬ್ ತೂದು ಸ್ಟಿಚಿಂಗ್ ಕಲ್ತೊಂದುಲ್ಲೆರ್. ನಿಕ್ಲೆಗ್ ಪೂರ ಯೂಸ್ ಆವೊಡು ಪಂಡದ್ ಯಾನ್ ತುಳುಟು ವಿಡಿಯೋ ಮಲ್ತೊಂದುಲ್ಲೆ. ತುಲೆ ಇತ್ತೆ ಮಿತ್ತ್ ಯಾನ್ ಒಂಜಿ ಸ್ಟಿಚ್ ಪಾಡ್ದೆ. ಉಂದು ಪಾಡ್ದಾಯಿ ಬೊಕ್ಕ ಫ್ರಂಟ್ ಪಾರ್ಟ್ ರೆಡಿ ಆಪುಂಡು. ಉಂದು ಸ್ಟಿಚ್ ಪಾಡ್ದಾಯಿ ಬೊಕ್ಕ ಫ್ರಂಟ್ ಪಾರ್ಟ್ ರೆಡಿ ಆಪುಂಡು. ಪ್ಲೀಸ್ ಎನ್ನ ಚಾನಲ್‌ನ ಸಬ್ಸ್ಕ್ರೈಬ್ ಮಲ್ತುದು ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಮಲ್ಪುಲೆ. ನನ್ನ ಸ್ಲೀವ್ಸ್ ಅಟ್ಯಾಚ್ ಮಲ್ಪುನ ಬೊಕ ಫಿಟ್ಟಿಂಗ್ ಮಲ್ಪುನ ಶೋಲ್ಡರ್ ಜಾಯಿಂಟ್ ಮಲ್ಪುನ ಪೂರ ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಪಾಡುವೆ. ಉಂದು ಮಸ್ತ್ ಲೆಂದಿ ಆಪುಂಡು ಐಕೋಸ್ಕರ ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಅವೆನ್ ಪಾಡುವೆ. ಪ್ಲೀಸ್ ನಿಕ್ಲೆಗ್ ಒವ್ವಾಂಡಲ ವಿಡಿಯೋ ಬೋಡಿತ್ತಂಡ ಎಂಕ ಕಮೆಂಟ್ ಮಲ್ಪುಲೆ. ಉಂದು ವಿಡಿಯೋ ತೂಯಿನೆಗ್ ಧನ್ಯವಾದ.